ಮೂಡೈಗಟ್ಟ ಸೀಮೆ ಗಡಿಗೆ ಪುಲ್ಯ ಆಪಿನ ಪಡ್ಡಾಯಿ ಕಡಲ ಗಡಿತ ಶೋಭೆ ಪುರ್ತು ಕಂತುನ ಕನ್ನಡ ಕೊಂಕಣಿ ಮರಾಠಿ ಮಲಯಾಳಿ ಬಾಲೆ ನೆಗಲ ಉನುಪು ಪೊದೆಪು ಕೊರ್ದು ತಾಂಕಿ ಪುಣ್ಯ ಸಾತ್ ವಿಘ್ನ ಮತಾಗ ಮಾಯಾ ಜುಮಾದಿನ ಕಾರ ಗಗ್ಗರದ ಸ್ವರಡು ಸೂಳೆ ಸಿದ್ದುನ ಕಾರ ಗೆಜ್ಜೆದ ಸ್ವರ ಹೆಚ್ಚಾಪುನ ಪುತ್ತುಡು ಉಚ್ಚಿಲದ ಗರ್ಗಲ್ಲ ಕೋಟೆಡು ಗೆಂದ ಪುದ ಪುದ ಒರುವಾದ ರುಂಡ ರಟ್ಟಾದೆ ಆ ರುಂಡ ಗಂಜಿ ಬಿಲೆ ಕಲೆ ನಿಲೆ ಕೊರಡೊಂದು ಮಾಯಾ ಜುಮಾದಿ ಮಯಕೊಡು ಕಲ್ತಿನಂತೆತ್ತಿನ ದೇವು ಪುಣ್ಯರ್ನ ರುಂಡವಾಲಗಾಯಿನಂತೆತ್ತಿನ ಕರ್ಣಿಕದ ಕಾಂತೇರ್ ಜುಮಾದಿನ ಪುಣ್ಯ ಸಾನ್ನಿಧ್ಯಗೂ ನಮ್ಮ ಮಾತೆಲ್ಲ ನೀಟ ಪಟ್ಟಬಹುದು. ಈ ಒಂಜಿ ಕಾರ್ಣಿಕದ ಚಾವಡಿ ಕರ್ನಾಟಕ ಸೇವಾ ವೃಂದ ಬಾಲಮುತ್ತುನ ಬೆದರ್ದ ಒಂಟಿನ ಕತ್ತಿರದ ಈ ಕೊಂಜಾತು ಹೊಟ್ಟೆ ಮಲ್ತದೆ. ಋಗ್ವೇದ ಯಜುರ್ವೇದ ಸಾಮವೇದ ಅಥರ್ಣ ವೇದಗಳು ಸಾಮವೇದನು ತನ್ನ ಮಾಯುಧ ಪೂರ್ಣುಡುವುದು ಲೋಕಬಾರಿ ಮಂದಿರು ತನ್ನ ಪತ್ತಡ ದಿಟ್ಟನ ಕಾರ್ಣಿಕದ ದೇವರು ಶ್ರೀಕೃಷ್ಣನ ಅಟ್ಟೆಮಿದ ಐಶಿರನು ಆಚರಣೆ ಮಲ್ತನಂಚಿತ್ತಿನ ಒಂಜಿ ಜಿಡ್ಡೆ ಒಂದು ಅಂಚಿತ್ತಿನ ಕರ್ನಾಟಕ ಸೇವಾ ವೃಂದದ ಈ ಒಂಜಿ ಕೊರ್ಲಕಂಠದ ಲೇಸಿದೆ ಅರ್ಪಿತಕ್ಕ ಎಂಚ ಕೊರ್ರುಡ ಮದಿಪು ಕೊರೊಂದಿತ್ತೀರ ಅಂಚ ಯಾರು ಸಭೆ ಸುಧಾರಿಕೆ ಮಲ್ತಂತಿನ ಏನ್ಪಂಡ್ರೆ ಈಗ ಬಾರಿ ಪೆರ್ಮೆ ಹಾಕೊಂಡು ಇನ್ನೊಂದು ದಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷ ಪೀಠ ಏರನಂಚಿತ್ತಿನ ಭಾಗ್ಯ ಇಂಚಿತ್ತಿನ ವೇದಿಕೆ ಎರಡು ಯಾರು ಮದಿಪು ಕೊರನೆಟ್ಟ ಹತ್ರ ಆತಂಕದಿಂದ ಪಡ್ಕೊಂಡ ತೃಪ್ತಿ ఒక ಸಂತೋಷ ವಾಸ್ತವ ಸತ್ಯೋಗು ಬೋಳ್ಪು ಪರಡ ನೆಟ್ಟು ನಮ್ಮ ಬಯಲ್ಡರಂಗೇರದ ಆಲೋಚನೆ ಬಾರಿ ಪೊರ್ಲುದ ಲೇಸಿನಿ ವರುಣ ಚೌಕೇರಿ ಸಂಘಟನೆ ಮಾಡಿದೆ ಯಾರು ಪಡ್ತಾನೆ ನಮ್ಮ ಅಪ್ಪೆ ಭಾಷೆ ನಮ್ಮ ಅಪ್ಪೆ ಸಂಸ್ಕೃತಿ ಉದೇ ಒರಿಪೊಡು ನಂಡ ನಮ್ಮ ವಾವ ರೀತಿನ ಕಚ್ಚೆ ಬೆರಡು ಅಪ್ಪೆ ಬೆರ್ಕೊಂಡು ಭೂಗರ್ ಹೋಗು ಬರ್ತನ ಚೆತ್ತನ ಬಾಲೆ ಆ ನತ್ತೆ ಬಿಮ್ಮೋಡು ಅಮೆಗೂರಿ ಮಹಾಜನ್ನಿನ ಚೆತ್ತಿನ ಆ ಪೊರ್ತುಡೆ ಅಪ್ಪೆ ಪಾಲು ಬರ್ತದ ತರ್ಕದ ನೆರವೇರಿದ ಪೇರ್ಪು ಕೊಳ್ಚಾಲಂತಂಡ ತಾನು ಬೆದ ಬೇತೆ ಇದು ಒಬ್ಬಳು ಕೈಗಾರ ಪಂದವಳು ಓರ್ವರ ಬುದ್ಧಿ ಲೆಕ್ಕ ಮಾಡ್ಕೊಂಡು ಓರ್ವರ ಚೆಂತೆ ಲೆಕ್ಕ ಮಾಡ್ಕೊಂಡು ಕಟ್ಟ ಕಡೆಗೆ ಕರೆಂಟ್ ಬರ್ತದೆ ಬಾಲೆ ಬತ್ತದ ಅಪ್ಪೆ ತರ್ಕೇಳ್ದ ನಮ್ಮ ಅಂಚೆನೆ ಓರ್ವರ ಚೆಂತೆ ಲೆಕ್ಕ ಮಾಡ್ಕೊಡು ಓರ್ವರ ಕೈಗಾರ ಹಾಕೊಡು ಕಟ್ಟ ಕಡೆಗೆ ಕರೆಂಟ್ ಬತ್ತೋಡು ಕರೆಂಟ್ ಬತ್ತಿಗಿನ್ನಂಡ ಈ ಬಾಲಿನ ತರ್ಪುನಂಚಿತ್ತನ ಕೆಲಸ ಅಪ್ಪೆ ಮಲ್ಪುಜ ಈ ಪರಿಸ್ಥಿತಿ ತುಡುಕ ಹಂಡತ್ತ ಪಡುಕುನಂಚಿತ್ತನ ಬೇರೆಲ್ಲ ಉಂಡಿವರೆಗಿಲ್ದೆ ಆನಗ ಇಂದು ತುಲೆ ರೋಮ ಕೊಕ್ಕಿರೋದು ಉಡಲ್ಡೆ ಉಜಾತ್ ಆ ಬೇರೆ ವಾಲಿತಿ ಪರುಡುತ್ತೆ ಕರ್ತಾಪುಜಿ ಅವೇತೋ ಕನಕಿರನ್ನು ಕಟ್ಟದು ಅಕಾಡೆಮಿದ ಜಿಡ್ಡೆನಿ ಏರಿನ ಚಿತ್ತನ ಕೊಟ್ಟು ಜಾತ ಘೋಷಣೆ ಮಾಡ್ತಿದ್ದೆ ಬಾರಿವಲ್ಲ ಆಸೆ ತುಳುನಾಡದ ಸ್ವಾಗತ ದ್ವಾರ ಎದುಕೊಂಡಂಚಿತ್ತಿನ ಮುಖ್ಯ ದಾರಂದ ಅವು ಒಂದು ಕೇಂದ್ರ ವಿಮಾನ ನಿಲ್ದಾಣ ಐದಕ್ಕ ನಮ್ಮ ಎದುರು ತೋಚಿನ ಚಿತ್ತನ ಬಂದ ನಮ್ಮ ತೋಜುವ ಐದೊಟ್ಟಿಗೆ ರೈಲ ನಿಲ್ದಾಣ ಆಂಡ ಸುರುಕೆ ಪಡೆದಿತ್ತೆ ಇಂಚಿತ್ತಿನ ಮಾತ ಕಡೆ ಕೇಳಿ ಅವು ತುಳುನಾಡು ರೈಲು ನಿಲ್ದಾಣ ಅವಳು ತುಳುನಾಡು ಬಸ್ ನಿಲ್ದಾಣ ಅವಳು ತುಳುನಾಡು ವಿಮಾನ ನಿಲ್ದಾಣ ಅವಳು ತುಳುನಾಡು ಬಂದರ ಅವಳು ಆರಂಭಡು ಕನಗಟ್ಟು ಬಾಲಿ ಪೋರುಡು ಜತ್ತು ಪೋಯೆ ಏನೇನ ಕೈಕಾರ ಬತ್ತಿಲ್ಲ ನೀನು ಮಲ್ಪೇರೆ ಆಯ್ತು ಇದು ಬಾರಿ ಬೇನೆ ಎಂಚೆಂಚಿಲಗಲ ಕೈಕಾರ ಬತ್ತಿಯೇ ಈ ಬೇನೆ ಆಯ್ತು ಎರಡ ಆವಡಿ ತಿಂಡ ಅಕ್ಕಂಡ ಮಲ್ಪೇರೆ ನಡೆದ ಆಯ್ಸಿ ಒಜ್ಜಿ ದೇಶ ಕಡೆಯಿಂದ ಪಿದೈಕೊಂಡ ಕಾಶ್ಮೀರಗ ಕೊಂಡ ಲಂಗೆಗೆ ಕೊಂಡ ಅಕ್ಕಂಡ ಬೆತೆ ಬೆತೆ ಮಲ್ಗೆಗೆ ಪೋಣದಂಡ ಮಣಿಪುರದ ನಾಡಿಗೆ ಕೊಡೋದಂಡ ಅಂತ ದುರ್ದಾಯಿಕನ ಬಾರದೆ ಅವರು ಸಡಗರ ಸಂಭ್ರಮಿಪದಂತೆತ್ತಿನ ಏಳು ಕಡೆದ ಆಯ್ದ ಗಿಣತುಪ್ಪ ನಮ್ಮ ಗಿಣತುಪ್ಪ ಅಂಡ ನಮ್ಮ ತುಳುನಾಡಿಗೆ ಬರ್ತದೆ ನಮ್ಮ ತುಳುನಾಡದ ತುಳುಕೋಡಿ ಆದಿತ್ತು ನಮ್ಮ ತುಳುನಾಡದ ಬೆನ್ನಿ ಪರಂಪರೆ ಆದಿತ್ತು ಮುಲ್ತ ಮುಟ್ಟಾಳೆ ಆದಿತ್ತು ಮುಲ್ತ ಉರಗಡು ಆದಿತ್ತು ಉದಯದ ಬರ್ತದೆ ಸಂಭ್ರಮಿಸುವಂತೆತ್ತಿನ ವ್ಯವಸ್ಥೆ ಇದೆಲ್ಲ ಆಂಗ್ಲ ಭಾಷೆಗೆ ಬರ್ತದೆ ಸೆಲ್ಫಿ ಕಾರ್ನರ್ ನಮ್ಮ ಮಲ್ಪೊಡೋದು ಬಾರಿ ಅಂದು ಕೊಡಿರ್ತದೆ ಅವೇನು ಮಾಡ್ತಾರೆ ಐಜತ್ತ ಪಂಚನ ಬೇನೆ ಎನ್ನ ಉಡಲ್ಗೆ ಅಜ್ಜಿದಿರಕ ಅರ್ಲೋದು
ಎನ್ನ ಮಲ್ಲ ತೆಟ್ಟುಕೊಂಡು ಅಕ್ಕವ ಅರ್ಪಿತಕ್ಕ ಪಂಡೇರು ಕೊರೋನಾ ಪಡ್ಕೊಂಡ ಬರ್ತಾರೆ ಅಂಡ ಎನ್ನ ಭಾರಿ ಪ್ರೀತಿದ ಸದಸ್ಯರು ಇಲ್ಲಿ ತುಳರನ ಅಲ್ಲ ಇದಕ್ಕೆ ಸಂತೋಷ ನಾಗೇಶ್ ಅಣ್ಣ ಅಚ್ಚಿತ್ತಿನ ಸದಸ್ಯರ ಕೂಟ ಎಲ್ಲೊಟ್ಟಿಗೆ ಒಂದಾತ ಬೇರೆ ಪೈಲ ಕೊರಿಯರು ದಾದ ಮಲ್ಪುರ ಅಧ್ಯಕ್ಷರೇ ನಮ್ಮ ಗ್ರಹಚಾರ ಕೊರೋನಾ ಮತ್ತು ನೇಚಿನ ಮಲ್ಪುರ ಅವಾಗ ಈ ಮುರುಕು ನಾಯಕ ಪತ್ತಿ ಗಡ್ಡೆ ತಿಕ್ಕನಾಲ್ಕ ಜೈತುಲ್ನಾಡದ ಜವಳರು ಒಂದಾತ ಕೋಪಕ್ರೋಧಗಳು ಬತ್ತ ಅಕಾಡೆಮಿ ಕುಂತಿ ತುಳುನಾಡದ ದೈವಾರಾಧನೆಗೆ ಅವಹೇಳನವನ್ನುಂಟು ನಿಂದನೆಯವನ್ನುಂಟು ಅಕಾಡೆಮಿ ಮನ್ಪೂಜೆ ಸರ್ಕಾರ ಮನ್ಪೂಜೆ ನಮ್ಮ ತುಳುವರಾದಿತ್ತು ನಮ್ಮ ನಾದಿತ್ತು ಪಡ್ಮಲ ಜಿಲ್ಲನ ಬೆಚ್ಚೋಡು ಪಾತ್ರದ ಒಂದಾತ ಜವಳರು ಒಟ್ಟಾದ ಬತ್ತೆ ಎನ್ನ ಪಿ ಎಂದು ಪಂಪೂಜಿ ಎಂಗಲ ಅಕಾಡೆಮಿ ಸಿಬ್ಬಂದಿ ಪಂಡೆ ರಟ್ಟು ಜನ ಇರ್ತದೆ ಬರ್ತೀರಿ ಬದುರ ಪಿಲ್ಲಗಳ ದಾದಾವಳ ನಿಖಿಲೆಗೆ ಈಚೆಂಚ ಒಂದು ದಾವಣಿ ಪೂಜೆ ಯಾರು ಮನ್ಪೆ ತಾಯಿನಿಗಳು ಗಡಿಬಿಡಿ ಮನ್ಪ ಅವನೇ ಎತ್ತಿರಕಲ್ನ ಮೊಬೈಲ್ ಪಿದಾಯ್ತಾರೆ ಪಿದಾಯ್ ಬತ್ತ ಹೇಳಿಕೆ ಕೊರಿಯೆ ಹೇಳಿಕೆ ಕೊಡ್ತಾ ಇದ್ದು ಹೇಳಿಕೆ ಕೊಂದೊಳ್ಕನೆ ನಡತೆ ಏನು ತುಳು ಭಾಷೆಗೆ ಅನ್ಯಾಯ ಮಾಡ್ತೇವೆ ಎಂಕಲ್ನ ಗೌರವ ಅಂತ ವೇದವ್ಯಾಸ ಎಲ್ಲ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷರ ಸೇರಿದ ಅನ್ಯಾಯ ಮಂದಿರ ಬಂದಾರ ಕನಕ ಕೂಟ್ರಾಡೆ ಉಳಾಯಿ ಪಾಠನ ಪರಿಸ್ಥಿತಿ ನಿರ್ಮಾಣ ಆಯ್ ಕಟ್ಟೆಗಳಿಗೆ ಕೈಕಾಲ ನಮ್ಮ ಜೈತುನಾಡದ ಜವಳಿಂದ ಕೈಕಾಲ ಮತ್ತನ ಸ್ಥಿತಿ ನಿರ್ಮಾಣ ಆಗಿರ್ತದೆ ಇದು ಕೆಲಸ ನಮ್ಮ ಅಕಾಡೆಮಿ ಮಂತ್ರದ ಸರ್ಕಾರ ನಮ್ಮ ಗೌರವಾನ್ವಿತ ಶಾಸಕರು ಮಂತ್ರಿದ್ದಾರೆ ಆನಿದ ದಿನ ಅವಾಗ ಯಾರೋ ಒಂದು ಪಾತ್ರೆ ಮೇಲೆ ನಿಖಿಲ್ನ ತಾಕತ್ತನ್ನು ಮಕ್ಕಳ ಮಕ್ಕಳ ನಡೆ ಬಳಕೆ ಮಾಡ್ಕೊಂಡು ತುಳುಕರಾದ ಕೊಡುಗೆ ಕೊಡ್ಲೇನು 10 ದಿನ ನನಗೆ ಜವಣರು ಅಕಾಡೆಮಿ ವಾಲಿಪುರದ ಇಟ್ಕೊಂಡು ಬರ್ತೀಯ ದಾದ ಮಲ್ಪಡ ಅಧ್ಯಕ್ಷರೇ ಕೇಳಿದ್ದಾರೆ ಅಪ್ಪಗ ಎನ್ನೆದ್ರು ತೋಜಿರಿ ತುಳು ಲಿಖಿತ ಪುಸ್ತಕ ಕುಂಡೂರು ವೆಂಕಟರಾಜ ಕುಣಿಚಿತ್ತಾಯರೇ ಒಳ್ಕೋಕಂತೇಳಿ ನಂಡ ಅವೆಲ್ಲ ಭಾರಿ ಕೊರಡು ಸಂಪಲ್ತಿನ ರಾಧಾಕೃಷ್ಣ ಬಳ್ಳೂರು ಎಡ್ಡುಗೋ ರಡ್ಡು ಸತಿ ಮತ್ತು ತೆರ ಪುಸ್ತಕ ಎನ್ನ ಎದುರುಂಡು ದೆತ್ತನ ಕಿಲ್ಲ ಕೊರಿಯೆ ನಿಕ್ಕಲು ತುಳು ಲಿಪಿಗೆ ಬೇರಡು ಪಾಪ ಅಕ್ಕುಲು ಪೆಟ್ರೋಲ್ ಬಂಕ್ ಕೂಡ ಅತ್ತಂದ ಬೆದ್ದ ಬೆದ್ದ ಅಂಗಡಿ ಮುಗ್ಗಟ್ಟಿಡ ಬೆದ್ದ ಬೆದ್ದ ಕೆಲಸ ಕೂಡ ಜವಳಿ ಏನ ಮಲಮಲ ಉದ್ಯೋಗ ಇಪ್ಪನಾಗಿ ಏನು ಅತ್ತೆ ಅಚ್ಚಿತ್ತಿನ ಜವಳಿಯರು ಪೂರ ಒಟ್ಟಾರೆ ತನಕಲೆಗೆ ಪೂರ ಐತಾರ ಕಬಡ್ಡಿ ಗೊಬ್ಬರನ ಕ್ರಿಕೆಟ್ ಗೊಬ್ಬರನ ಅತ್ತಂದ ಓಡೆ ಬೆದ್ದ ಬೆದ್ದ ಚಲನಚಿತ್ರ ತುಳಿಯರ್ನ ನೆಕ್ಕಿ ಪುಲಂಚಿತ್ರ ತನ್ನ ಕ್ಷಣೋಪುರನ ಪೂರ ತುಳು ಅಪ್ಪೆ ಭಾಷೆಗೆ ಓಡಾದೆ ತುಳು ಅಪ್ಪೆನ ಲಿಪಿಕ ಓಡಾದೆ ತನ್ನ ಬದುಕಿನ ಗಂಧದೋಪಾದಿಗೆ ಕರೆತೇನೆ ಅಧ್ಯಕ್ಷರು ಈ ನಾಳೆ ಕೊಡ್ತಾರೆ ಕೇಳಿದೆ ನಿಖುಲ್ ಮಲ್ಪನ ಕೆಲಸ ನಿಖಿಲ್ನ ಜೈತುಲ್ನಾಡು ಮಟ್ಟೋಡು ಮಲ್ತಾರ ನಂಗ ಅವ ಆತಕ್ಕೆ ಒಲಿಯುವುದು ಕರ್ನಾಟಕ ಸರ್ಕಾರದ ರಾಜಮುದ್ರೆ ಮೂರುಡು ತುಳು ಅಕಾಡೆಮಿಯ ಮುದ್ರೆ ಮೂರುಡು ಆಯ್ಕೆ ಮಾಡಾದೆ ನಿಖುಲು ನಿಧಿ ಕಲ್ಪಾದ ಪರೀಕ್ಷೆ ಮಂತರ ನಂಡ ಐಟಿ ಏಳು ಪೂರ ಪಾಲುಪಡೆಯ ಮಾತ್ರ ತಂದೆ ಏಳು ಪೂರ ಪಾಸಾಯಿರ ಅಕಲಿಗೆ ಮಾತ್ರ ಇರಲಿಲ್ಲ ಎಗುರು ಆಜೋಲೆ ತುಳು ಅಕಾಡೆಮಿಯ ಕರ್ನಾಟಕ ಸರ್ಕಾರದ ರಾಜಮುದ್ರದ ಕೊಪ್ಪೆ ಬಂಡಿ ನಡೆ ಒಂಜಿ ಕೋಲಿತ್ತಿನ ಜವಳಿಯರು ಏಳು ಕೋಲು ಬಳತೇರೆ ಇಲ್ಲಿ ನಿರಂತರವಾದ 25,000 ಜನ ತುಳು ಲಿಪಿ ಕಲ್ಪನಾ ಕಾಣದೆ 350 ಜನ ಶಿಕ್ಷಕರ ಮಕ್ಕಳು ರಾತ್ರಿ ಪಗಲಿನಿಂದ ತುಳು ಭಾಷೆಗೆ ಆಂಗ್ಲ ಭಾಷೆಯನ್ನು ಪಡ್ಕೊಂಡ ಆನ್ಲೈನ್ ಆಫ್ಲೈನ್ ಬೆನ್ಪುನಲ್ಲಿ ಕಾಣ್ತದೆ ಎಲ್ಲ ಕಥೆನೆ ನಮ್ಮ ತುಳುನಾಡಿದ ಮಹಾನಗರ ಪಾಲಿಕೆ ನಮ್ಮ ತುಳುನಾಡಿದ ಹೋಗಿ ಸರ್ಕಾರದ ಕೊಡ್ಕೊಂಡು ಚಿತ್ತನಕ್ಕೆ ಕರಾವಳಿ ಅಥವಾ ತುಳುನಾಡದ ಕುಲು ಸರ್ಕಾರದ ಹಿತ್ತ ಕೊಡ್ತಾನೆ ಮಹಾನಗರ ಪಾಲಿಕೆ ಮೂಲ ಒಂದು ತುಳು ಮೆನ್ಕುಜ ಪಡ್ಕೊಂಡ ಚಿಂತೆ ಯವ್ಬೇಕಿತ್ತು ಎಂಚ ವರುಣೆ ಅವರು ಜತ್ತೊಂದುಳ್ಳೇನ ಅಚ್ಚಿತ್ತಿನ ನಡುಟು ಮಾತೆರ್ನ ನಡುಟ್ಲ ಒಂಜಿ ಇಂಚಿತ್ತಿನ ತುಳು ಕೊಡೆನ ಪುಗೆಲ್ಗೆ ಪಾಡ್ದೆ ಆ ಮಹಾನಗರ ಪಾಲಿಕೆ ಸಭೆಗೆ ಬಂದು ಯಾರು ತುಳುವನ್ನು ದೇಶದ ಪೈನ ಆದ ಬಗ್ಗೆ ತುಳು ಆಗ್ತಿನ ಮೋಕಿದ ಆದ ಬಗ್ಗೆ ಒಂದು ಚೌಟೆ ಬಂಡ ಅಡೆಮುತ್ತ ತಾಕತ್ತಿತ್ತಿನ ತುಳುನಾಡಿನ ಕುದಡ ಚೌಟಾದಿಗೆ ಆತ ಮರ್ಯಾದಿತ್ತಿನ ಮಹಾನಾಡಿಗೆ ಇರ್ತಾನೆ 5 ಒಕ್ಕ ಮಹಾನಗರ ಪಾಲಿಕೆದ ಪ್ರತಿಯೊಂದು ಉಡಲ್ಗುಡೈ ಆ ಬೀಜ ಮಾಪನ ತುಳು ಲಿಖಿತ ಬಗ್ಗೆ ತುಳು ಭಾಷೆದ ಬಗ್ಗೆ ಮಕ್ಕಳು ಮಾತನ ಬೇರೆದೊಟ್ಟಿಗೆ ಇಲ್ಲಿ 5 ಒಕ್ಕ ನಮ್ಮ ಕಿರಣನ್ನೇ ಆತ ಪ್ರತಿಯೊಂದು ಪ್ರದೇಶದ ಆ ಸಾದಿ ಬರವಣಿಗೆ ಪೂರ ತುಳು ಲಿಖಿತ ಮಾಡ್ತೇವೆ ನಮ್ಮ ಪದಂಗಡಿನ ಕಾರ್ಪೊರೇಟರ್ ಸಂಗೀತ ತುಳು ಗಾಯತ್ರಿ ಹಾರ್ಮೋನ್
ಬೆದ್ದ ಬೆದ್ದೆ ಕಾರ್ಪೊರೇಟ್ ರೈತ ಬಗ್ಗೆ ಭಾರಿ ಬೇರೆ ಮತ್ತೊಂದು ಅಧ್ಯಕ್ಷ ಆದ ಭಕ್ತಿ ಬೆಟ್ಟಿಗೆ ನೆನಪಿಪ್ಪಡಿ ಇಷ್ಟೇ ಬಂದ್ರೆ ಪ್ರತಿ ಒಂದು ಕಾರ್ಪೊರೇಟರ್ ನಕಲಿಗಳ ಪತ್ರ ಬರುತ್ತೆ ನಿಖಿಲ ಪ್ರದೇಶದ ತುಳು ಲಿಪಿ ಮಾಡ್ಕೊಂಡು ತುಳು ಬರುತ್ತೆ ಪ್ರತಿ ಒಂದು ಎಂಎಲ್ ನಕಲಿಗಳ ಬರುತ್ತೆ ಪ್ರತಿ ಒಂದು ಎಂಪಿ ನಕಲಿಗಳ ಬರುತ್ತೆ ಪತ್ರ ಬರುತ್ತೆ ಜನ ಅಧಿಕಾರದ ಜನರಿದ್ದೆ ಭಾಷೆಯನ್ನು ಪ್ರತಿ ಒಂದು ಬರುತ್ತೆ ಪತ್ರ ತುಳು ಭಾಷೆಗೆ ನ್ಯಾಯ ಒದಗಿಸಬಹುದು ತುಳು ಅಧಿಕೃತ ರಾಜ್ಯ ಭಾಷೆ ಅವಳು ಅವು ಎನ್ಮನೆ ಪರಿಚಯದವು ಸೇರದಂದು ಪ್ರತಿಯೊಂದಿಗಳು ಬರುತ್ತೆ ಮುಂದೆ ಪ್ರಚಾರ ಕೂಡ ಮಲ್ತಿನತ್ತೆ ಬಾವುಟ ಏನ ಮಲ್ತಿನತ್ತೆ ಯಾರು ತುಳುವಪ್ಪನ ಕೊಡಿ ಅವನ ಜಬಡ ಇರುತ್ತೆ ಏರ್ದೇ ಕೂಡ ಬಂದ ನೀರಿಟ್ಟು ಇಂಚಿತ್ತಿನ ಜವಡರಿಗೆ ಸಹಕಾರ ಕೊಡ್ತಾನೆ ನೆನಪಿಪ್ಪಳೆ ನಿಗಲೆ ಮಾತಿನಗಳ ಗೊತ್ತಾಗುವುದು ಕರಾವಳಿ ಉತ್ಸವ ಕರಾವಳಿ ಒಂದು ತುಳುನಾಡು ಒಂಜಿ ಪೊಟ್ಟುಡು ನಮ್ಮ ಕರಾವಳಿ ಉತ್ಸವದ ಸಭೆಯಾನ 2 ವರ್ಷ ದುಂಬು ಯಾರು ಸುರು ಅಧ್ಯಕ್ಷ ಆದ ಮತ್ತೆ ನಮ್ಮ ನಿಗಲೆ ಗೊತ್ತಾಗುವುದು ಪಡ್ತಾನೆ ಸಭೆಯಾಗ ನಮ್ಮ ಉಸ್ತುವಾರಿ ಸಚಿವರು ಕೋಟ ಶ್ರೀನಿವಾಸ ಪೂಜಾರಿ ಮೆರವಣಿಗೆದ ಒಂಜಿ ಸಭೆ ಅಂದ್ರೆ ಆಯ್ತು ಮೆರವಣಿಗೆ ಕೂಡ ಆತಂಡು ಅವರು ತೊಪ್ಪೆ ನಿಂಚಿಂಚಿನಾತನು ಯಾನಪ್ಪನ ನಕ್ಕದಂತೂ ಖಂಡಿಸಾಯೆ ಉದಯನ ಬರ್ತೀನಿ ಉದಯಕಲು ಬರ್ತೀನಿ ಆತಂಡು ಏನಕ್ಕೆ ಅಂತ ಬರ್ತಾರೆ ಯಾರದ ಅಧ್ಯಕ್ಷ ತೆಪ್ಪುಗುದ್ದಾರೆ ನನ್ನ ಕೆಂಡೆ ತೆಪ್ಪುಗುದ್ದಾರೆ ಅಪ್ಪಗ ಕೆಂಡೆ ಕೇಳಿದಾರ ಕೋಟ ಶ್ರೀನಿವಾಸ ಅಧ್ಯಕ್ಷರ ಕೋಪ ಮಾಡ್ಕೊಂಡು ದಾದ ಉದಯನ ಜವಾಬ್ದಾರಿ ಅವನ ಅಪ್ಪಗೆ ಕ್ಯಾನ್ಸಲ್ ಮಾಡ್ಕೊಳ್ಳೆ ಅಧ್ಯಕ್ಷತೆ ಕೂಡ ಸಭೆ ಮಾಡ್ಕೊಳ್ಳೆ ಕಂಡದೆ ತಹಶೀಲ್ದಾರ್ಗೆ ಆದೇಶ ಮಾಡ್ತೇನೆ ಅಂಚ ಮಲ್ತದೆ ಆನಿ ಪ್ರಪ್ರಥಮವಾದ ರಾತ್ರ ಪುಲ್ಯ ಅವಡ್ಡ ನಮ್ಮ ಯೋಗೀಶ್ ಶೆಟ್ಟಿನಲ್ಲಿ ತಂಬೋದು ಒಂಜಿ ಪ್ರಿಂಟ್ ಆಪರ ಕೇಂದ್ರ ಇರ್ಬೋದು ತುಳುವಪ್ಪನ ಭಾವಚಿತ್ರನು ತಯಾರು ಮಾಡ್ತದೆ ತಾತ್ಕಾಲಿಕ ಐಕವಾಡಪನ ಟ್ರಕ್ ಮಾಡ್ತದೆ ಈ ನಮ್ಮ ಜೈತುರ್ನಾಡದ ಜವಳನ್ನು ಬರಲು ಎತ್ತದೆ ನಮ್ಮ ಮೇಯರ್ನ ಕೈಟ್ಟು ನಮ್ಮ ಶಾಸಕರನ್ನ ಕೈಟ್ಟು ನಮ್ಮ ಜಿಲ್ಲಾಧಿಕಾರನ ಕೈಟ್ಟು ನಮ್ಮ ಉಸ್ತುವಾರನ ಕೈಟ್ಟು ಆ ರಥಕ್ಕೆ ತುಳುವಪ್ಪನ ತೇರಿಗೆ ಚಾಲನೆ ಕೊಟ್ಟು ಕರಾವಳಿ ಉತ್ಸವದ ಮೈದಾನದವರೆಗೆ ಬಿಟ್ಟು ನಮ್ಮ ಕೇಂದ್ರ ಮೈದಾನದ ತುಳುವಪ್ಪನ ತೇರು ವೈದ್ಯದ ನಿಂತ ನಮ್ಮ ತುಳುವೆಯನ್ನು ಬಣ್ಣಕ್ಕೆ ಭಾರಿ ಕಡಿಮೆ ಯಾರು ಬಂದ್ಕುನೆ ಇದೊಂದು ಹಂತದ ಬೇರೆ ಮುರಣಿ ನಮ್ಮ ಜೈತುಳ್ನಾಡದ ಜವಳರು ಕುಟ್ಟಾಡಲ್ಲಿ ಕಾರ್ಯಕ್ರಮ ಮಾಡ್ತಾರೆ ಅಂಬೇಡ್ಕರ್ ಭವನ ನೀ ಇರುವೆ ನಾಡು ಐದುಂಬು ತುಳುವಪ್ಪನ ಭಾವಚಿತ್ರ ತಯಾರಾವಡ ಮನೆಗಳು ಭಾರಿ ಒದ್ದಾಟ ಮಾಡ್ತಿತ್ತು ಐದು ಮಾತ್ರ ಸದಸ್ಯರನ್ನ ಸಹಕಾರ ಇಟ್ಕೊಂಡೆ ನಮ್ಮ ಡಾಕ್ಟರ್ ಆಕಾಶ್ ರಾಜ್ ಜಯೇಂದ್ರನ ಒಂದು ರೂಪುರೇಷೆಯನ್ನು ಪೂರ ಸೇರಿದ್ರೆ ಉಚಿತವಾದ ಬೆಂಗಳೂರು ನಡೆಸಿದ ಚಿತ್ರ ಕಾರ್ಯಕ್ರಮಗಳು ನಮ್ಮವಿನ ಭಾರಿ ಪೊರಡು ಬುಡುಗಡೆ ಬಂತ ತುಳು ಐಸಿರಿ ಬುಡುಗಡೆ ಬಂತ ಆಮೇಲೆ ಕನತದೆ ಈ ನಮಗೆ ಕಂದಾಗ ಎಂದು ಭಾರಿ ಇರುವೆನಾಯಿನಿ ಎನ್ನ ತಂಗಡಿ ಗೀತಾ ಲಕ್ಷ್ಮೀಶ್ ಐಕೋಜಿ ಕೇಪುಲದ ಮಾಲೆ ಐಕೆ ಬುಟ್ಟಿಡು ಕೇಪುಲದ ಕುರ್ಕೋ ಐಕೊಟ್ಟಿಗೆ ಜವಳಿಯಲ್ಲಿ ಐಸಿರಡು ಅಂತದ್ದು ಐಕೆ ಎಲ್ಲ ಕೈಟಲ್ಲಿ ಕೂಪರ್ ಪದ ಒಂಜಿ ಅರ್ಪಣೆ ಮಲ್ಪುರಾಗ ಎನ್ನ ಬದುಕು ಸಾರ್ಥಕದ ಕ್ಷಣಂದಾಂಡು ಐಕೆ ಮಾಡಾದ್ರೆ ಈ ಜೈತುಳ್ನಾಡದ ಸಂಘಟನೆದ ಒಂದು ಕೂಟೋಗಿ ಯಾರು ಎತ್ತು ನಮಸ್ಕಾರ ಮಾಡ್ತಲ್ಲ ಯಾರು ಎತ್ತು ಸಂದೈತ ಮಾಡ್ತಲ್ಲ ಯಾರು ಉಳ್ಳೇ ನಿಕಟಪುರ ಅಧ್ಯಕ್ಷರು ರಾತ್ರಿ ಬಗೆರೆ ಐತೊಟ್ಟಿಗೆ ಬೆಂತಿನ ಕೂಡ ಇತ್ತೆ ಬೆಂಟುಪನಕ್ಕಲ್ಲ ಉಳ್ಳೇ ನಮ್ಮ ಎದುರು ಪಡ್ಪನೆ ಮಾಧ್ಯಮದೆಡೆ ತುಳು ಲಿಪಿತ ತರಗತಿ ಐದು ಪೂರ ಮದ್ಮೇಲೆ ಪೂರ ಜವಣಿಯರ ಬೆಂತನಕ್ಕೆ ನಾವು ಓದ್ತುಳ್ಳ ಯಾರೇ ಪಡ್ಪನೆ ಈ ಚಿತ್ರ ಕೆಲಸ ನಮ್ಮ ಅವರು ಒಂದುಳೆ ಕುಡಂಜಿ ನಿಕ್ಲಿಗೆ ಷಡ್ಯಂತ್ರದ ಬಗ್ಗೆ ನಿಕ್ಲೆ ಕಣ್ಪಕ್ಕೆ ನೋಡೋದು ನೆನಪೋಡು ಮಾತ್ರ ಕಾರ್ಪೊರೇಟ್ ನಕ್ಲಿಗಳು ನೆನಪೋಡು ಮುಂದಿನ ದಾಯ ಪಂಡ್ಯಂದಿಗೆ ಷಡ್ಯಂತ್ರದ ಬಗ್ಗೆ ಬಂದ್ರೆ ಏಪನ ತುಳುವಪ್ಪನ ತೇರು ಹೋಯ್ತಾನ ಈ ಸರ್ತಿಯಾದ ಜೈತೆ ಅಕಾಡೆಮಿ ಇದ್ದು ನಿಗಳು ನಲ್ಲ ಕಾರ್ಪೊರೇಟರ್ ಆದ ಉಳ್ಳಾರೆ ನಿಗಳು ತುಳುವಪ್ಪನ ಜೋಕುಲಾದಿನಿ ತುಳುಕೊಡಿನ ಕುಗಿಯಂಗೆ ಪಾಡ್ತಾರೆ ಈ ಸರ್ತಿನ ಕರಾವಳಿ ಉತ್ಸವ ಯಾನ ಆಣಿಯ ಬರೆದ ಅರ್ಜಿ ಮಾಡಿದೆ ಒಂದು ಕರಾವಳಿ ಉತ್ಸವ ಆಯದಲ್ಲಿ ಒಂದು ತುಳುನಾಡು ಉತ್ಸವ ಆಡ ಮಾಡಿದೆ ಓದೆ ಕೊಡ್ತಿದ್ದೆ ಉತ್ತರ ವೈದ್ಯಜಿ ಉತ್ತರ ಬರ್ಪ ಅವರ ಜೊತೆ ಜವಾಬ್ದಾರಿ ಇಟ್ಕೊಂಡು ಆತ ಮಾತ್ರ ತಂದೆ ಈ ಸರ್ತಿ ನಿಗಳು ದಾದ ಮಕ್ಕಳು ಕೇಳ ತುಳುವಪ್ಪನ ತೇರು ವೈಪರ ನಂಡ ಆ ತೇರು ವೈಪರ ಸಂದರ್ಭಗಳು ಯಾಲ್ಲ ಬರ್ಪೆ ಕರಾವಳಿ ಉತ್ಸವದ ಮೈದಾನಿಗೆ ಯಾಲ್ಲ ಬರ್ಪೆ ಮಾತ ಕುಡ್ಲದ ಕಾರ್ಪೊರೇಟರ್ ತುಳುವ ಕಾರ್ಪೊರೇಟರ್ಗಳು ಮಾತ್ರ ತುಳುವೆ 10 ಪಣಪೂಜಾನ ಏಕಮೂಲ ತುಳುವ ಕಾರ್ಪೊರೇಟರ್ಗಳು ನಿಕ್ಕುಲು ಆ ತುಳುವಪ್ಪನ ತೇರದ ಎದುರು ನಿಕ್ಕುಲು ತುಳುಕೊಡಿ 11 ತುಳುಕೊಡಿನ ಕಂಟೇರಿಗೆ ಬಾರದು ಜೈತುಳ್ನಾಡು ಸಂಘಟನಾ ಜವಳನ್ನು ತುಳುವಪ್ಪನ ಬಗ್ಗೆ ಸೇವಕರ ಕೂಟಗಳು ಸೇರಾದ್ರೆ ಕುಡ್ಲದ ಆ ಪ್ರದೇಶದಲ್ಲಿ ರಾಜ್ಯ ಕಣ್ಣುಗಳಾದ ತೂಪುರಂಚಿನ ಕೊಲ್ಲ ಕಟ್ಟದ ತೇರುವೈತನ ಕೆಲಸ ನಿಗಳು ಮಲ್ಕೊಡೋದು ಕೈ ಮುಗಿದ ನಿಗಳು ಯಾರಿಗೆ ಅಂತ ಮಾಡ್ತಾರೆ ಆ ತಾಕತ್ತು ನಿಮಗೆ ಕೊಟ್ಟು ಎಚ್ಚರಿಕೆ ಮಾಡ್ತಾರೆ
ಉದಯನ ದಾಯ ಪಡೆದುಕೊಳ್ಳಕ್ಕಿಂತ ಇನಿ ವರುಣ ಚೌಟ್ರೆ ಒಂದು ಅದ್ಭುತವಾದ ಚೆತ್ತನ ಹೊಸ ಒಂದು ಯೋಜನೆ ಮಾಡಿದರು. ಒಂದು ಒಂದೊಂದು ರೀತಿಯ ತುಳುವಕ್ಕನ ಜಾಗೃತಿ ಮಾಡ್ಕೊಂಡು ಉನಗೆ ತುಳು ಅಚ್ಚರುಳೇನು ಅವೇನ ಬಾರಿಕೊಳ್ಳು ಒರಿಯರನ್ನ ಕೈಗೆ ಒಂದೊಂದು ಹಚ್ಚಾರ, ಒರಿಯರನ್ನ ಕೈಗೆ ಒಂದೊಂದು ಹಚ್ಚಾರ. ಒಂದೇನ ಮತ್ತೊಂದು ಆ ಓಂಕಾರಾದಿಪ್ಪು ಆ ಶ್ರೀಕಾರಾದಿಪ್ಪು ಸಂಸ್ಕೃತವು ತುಳುವನ್ನ ತುಂಡು ಮಲ್ಪಡೆ ವರದಿಗೆ ಬಂದಾಗ ವರದಿ ಮಲ್ಪಡ ತುಂಡು ಮಲ್ಪಡೆ ಸಂಸ್ಕೃತವು ತುಳುವನ್ನ ಗೊತ್ತಿನ ಭಾಷೆ ತುಳುದು ಬಂಡಕ್ಕೆ ಬಾರಿ ಕಡಿಮೆ ಅಂಚಾಯಿನ ಹತ್ರ ನಮ್ಮ ಬರೆಪನ ಓಂ ನಮ್ಮ ಬರೆಪನ ಶ್ರೀ ಅವ್ರು ತುಳುಲಿಕ್ಕೆ ಶಿವಳ್ಳಿ ಪ್ರಾಣಿಗಳಿಗೆ ನಮ್ಮ ಕೋಟಿ ನಮಸ್ಕಾರ ಮಲ್ಪಡು ಮುಂದ ಶಿವಳ್ಳಿ ಪ್ರಾಣಿಗಳ ತಿರುವನಂತಪುರದ ಮಹಾರಾಜೆ ಪೂಜೆಗೆ ಬೆರಳೆದಾಂತಿನ ಬಗ ಕೊಂಡು ಪೋಯಿನ ಬಗ ಅಕ್ಕಲು ಸಂಸ್ಕೃತದ ತುಳುಲಿಕ್ಕೆ ಬರೆ ಒಂದು ಪೋತಿನಿ ಪೂಜಾದಿ ವಿಧಿ ವಿಧಾನಗಳು ಬರೆ ಒಂದು ಪೋತಿನಿ ಐದು ಬೊಕ್ಕ ಅಕ್ಕಲ ಭಾಷೆ ಪಳಂತುಳು ಆ ಪಳಂತುಳುಂಟು ಆ ಕಾವೇರಿ ಆದಿಪ್ಪು ಇಪ್ಪ ಕೃತಿಕ್ಲಿನ ಪುರ ಅಕ್ಕಲು ಬರೆಯಿರಿ ನಮಗೆ ಭಾರಿ ಖುಷಿ ಹಾಕುದು ಬರೆಯಿರಿ. ಇನಿ ಅನಂತಪುರ ತೂಪ ನಮ ತಿರುವನಂತಪುರ ತೂಪ ತಿರುವನಂತಪುರದ ಬಂಡಾರರು ಬೋಟ್ಕಿನಾಥ ಬಂಗಾರ ಬದ್ದೇಳು ತೂಪ ಅನಂತಪುರಕ್ಕಲ ತಿರುವನಂತಪುರಕ್ಕಲ ಅನೋರಣೀಯವಾಗಿರ್ತಕ್ಕಂಥ ಸಂಬಂಧ ಉಂಟು. ಅನಂತಪುರ ಪ್ರಪ್ರಥಮ ತುಳುಲಿಪಿತ ಶಿಲಾಶಾಸನ ತಿಕ್ಕೊಂಡು ಅಂಡ ಇಲ್ಲಿ ಮಲಯಾಳಿ ಅಪ್ಪನ ಮಟ್ಟೆಂಡು ತುಳುಲಿಪಿಗೆ ಮಲಯಾಳಿಗೆ ನಮ್ಮ ಮಾರುವಂಚಿತ್ತಿನ ಪರಿಸ್ಥಿತಿ ನಿರ್ಮಾಣ ಹಾಕೊಂಡು ಮಲಯಾಳಂ ಲಿಪಿ ಮೂಲ ತುಳುಲಿಪಿ ಅಂಚಾದ ಆ ತಿರುವನಂತಪುರದ ಮಹಾರಾಜೆ ಆ ಬೆರಡೆರಡ ಅವೇನು ಮಲಯಾಳಂ ಬಳಕೆ ಮಲ್ಕೊಲಿಕ್ಕೆ ಅವು ಪಂಡಿನಡೆ ಅದೇನು ತುಳು ಮಲಯಾಳಂ ಲಿಪಿ ಬರುತ್ತೆ ಅಂಡ ನಮ್ಮ ಮೂಲ ಬಳಕೆ ಮಲ್ಪಂದೆ ನಮ್ಮ ಸೋತುದ ಖಂಡಿತವಾದ ಬಳಕೆ ಮಲ್ಪನ ಕೆಲಸ ಆವಡು ಉದನ ಎಂಚ ಮಲ್ಪಡು ಎನ್ನ ಗೋಡೆದೆ ಹೊಂದಿದ್ದೇನೆ ಕೇಳಲು ತುಳ ಮರ್ಯಾದೆ ಏನೆರಡು ದಾಯಿ ಕೇಳನು ನಮ್ಮ ಸೋಮ ಸಂಕ್ರಾಂತಿಗೆ ತಡ್ಡೆಲ್ಲ ಬರೋಬರಿ ಪತ್ತ ಅಂದು ಇಂದ ಅವರು ಚಾರ್ಟ್ಲುಂಡು ಕಲ್ತದೆ ಕೊಡುಂದು ಅವರು ಚಾರ್ಟ್ಲುಂಡು ಬರೆಯರೆ ಸೇಡಿಲುಂಡು ಆ ತಡ್ಡೆಡು ಈ ತುಳುಲಿಪಿ ಬರೆಯಲ್ಲ ಅದು ಬಂಡೆ ಆದ್ರೆ ನಿರಂತರವಾದ ತಡ್ಯದ ಬರವನ್ನು ತುಳುಲಿಪಿಗೆ ಬರೆಯಲ್ಲ ಯಾರು ದಾಯ ಮಾಡಬೇಕೆಂದ ಉದಕ್ಕೆ ಪ್ರೇರಣೆ ನಂಗೆ ನಮಗೆ ಓಪುರ ಅಲಂಕಾರಿಕವಾದ ಪೂಜ್ಯನೀಯವಾದ ಬರೆಯಲು ಅವಕಾಶ ಸಿಕ್ಕುಂಡ ತುಳುಲಿಪಿಗೆ ಬರೆಯೋಡು ಪಡ್ಕೊಂಡ ಚಿತ್ತನ ವಿಚಾರ ಕಂಡೊಂದು ದೇವ ದೈವಸ್ಥಾನ ಮಠ ಮಂದಿರ ಗುಡಿ ಗೋಪುರು ಆ ನಮ್ಮ ಈ ನೆಲಕ್ಕೆ ತುಳು ಲಿಪಿ ಅವರು ಆರಾಧಿಸಬಹುದು. ಕರ್ನಾಟಕ ಸರ್ಕಾರ ಪ್ರಸ್ತುತ ಕನ್ನಡ ಕಡ್ಡಾಯ ಮಾಡಿದೆ. ನಮ್ಮ ದೇಶದ ಕೇಂದ್ರ ಸರ್ಕಾರ ಪ್ರಾದೇಶಿಕ ಭಾಷೆಗೆ ಮಾನ್ಯತೆ ಕೊಡುವುದು ಘೋಷಣೆ ಮಾಡ್ತದೆ. ಕನ್ನಡ ಕಡ್ಡಾಯ ಮಾಡಿದ್ರೆ ಅಂದ್ರೆ ಅಸೋಸಿಯೇಟೆಡ್ ಲ್ಯಾಂಗ್ವೇಜ್ ಆದ ಆಂಗ್ಲ ನಮ್ಮ ಒತ್ತಂದಿನ ಚಿತ್ತನ ಭಾಷೆ ನಂಗೆ ಅನಿವಾರ್ಯ ಆರ ಬಂಡರೆ ಅನಿವಾರ್ಯ ಅವು ಇನಿ ನಮ್ಮ ಭಾಷೆದೊಟ್ಟಿಗೆ ಸೇರಿದೆ. ಕರ್ನಾಟಕಗಳು ಅಧಿಕೃತ ರಾಜ್ಯ ಭಾಷೆ ಆತಿದಿಂದ ಬಂಡ್ರಜ್ಜಿ ತುಳು ಮಾತ್ರ ಅಂದ ಆಂಗ್ಲ ಆತಂಡತ್ತೆ ಆಂಗ್ಲದ ಕೊನೆಯದ್ದು ಪಿದಾಯುಂದ ಭಾಷೆ ಆಂಗ್ಲದ ಕೊನೆಯದ್ದು ತುಳುಕು ಕೊನೆಯಿಂದ ಸಂಕಳ ದಾಯಕ ಸಂಕಳ ನಂಗೆ ದಾಯನಂಗೆ ನಿಖಿಲೆಗೆ ನೈತಿಕತೆ ಇಜ್ಜ ಯಾರು ಮಾಡ್ತಾನೆ ಆಂಗ್ಲದ ತಿಕ್ಕದ ನ್ಯಾಯ ತುಳುಕು ತಿಕ್ಕುಜ ಒಂದು ಕನ್ನಡ ಸರ್ಕಾರ ಒಂದು ಕರ್ನಾಟಕ ಸರ್ಕಾರ ನೆನಪಿಪ್ಪಡೆ ಕಳೆದುಕೊಂಡ ಅಲ್ತಗಳು ನಮ್ಮ ಕೈಯಾರಿದ ಘೋಷಣೆ ಮಾಡ್ತಿನ ಬೆಂಕಿ ಬಿದ್ದಿದ ಮನೆಗೆ ಕಾಸರಗೋಡು ಕನ್ನಡ ನಾಡಾವಡ ಅಪಗದ ಪೊರ್ಮಾಟ ಮಲ್ಕೊಂಡಾಗ ಅಲ್ಪದ ಮಾತ ತುಳುವೆಲ್ಲ ನಿಖಲ ಅಪ್ಪೆ ಭಾಷೆ ತುಳುವನ್ನು ತೆಗೆದ್ರೆ ಕನ್ನಡ ಕೊಡ್ತೀರ ಅದು ತ್ಯಾಗ ಮಾಡ್ತಿದ್ದೀರಿ ನಿಖಲ ಬಂದಿಚೂರು ಆ ತುಳುಕು ಅಧಿಕೃತ ಸ್ಥಾನಮಾನ ಕೊಡ್ಪುನ ಅವನಿಗೆ ಎಲ್ಲಿ ಕೆಲಸ ಮಾಡ್ತಾರೆ ಪೂಜ ಮಲ್ಕೊಡು ಮಲ್ತಿಜಿ ನಂಡ ತುಳುವೆರ್ನ ಉಡಲದ ಅಕ್ಕಿ ಅವ್ ಜ್ವಾಲಾಮುಖಿಯಾದ ಲೆಕ್ಕದ ಬರ್ಕೊಂಡು ಆಗ ಮಾತ್ರ ತಂದೆ ಈ ನೆರಟ ಆ ಜ್ವಾಲಾಮುಖಿಗೆ ತುಂಬುದ ದಿನಕಡೆ ನಮ್ಮ ಮಾತೆಲ್ಲ ಈ ನೆರಟ ಸರಿಯಾದ ಚೆತ್ತನ ಉತ್ತರ ಕೊರ್ಪನ ಚೆತ್ತನ ಸ್ಥಿತಿ ಬರು ಬಂದ್ರೆ ಯಾನ ಪಂಡುನೆ ನೀವು ಮಾತೆಲ್ಲ ಇಂಥ ಕಾರ್ಯಕ್ರಮ ಒಂದು ಆದರ್ಶಪೂರ್ಣ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮಗಳು ಯಾನ ಕಡ್ಡಾಯವಾದ ಬರಡು ಬರದೆ ಪಾಲಬತ್ತೆ ಬಾಯ ಬತ್ತೆ ಎಂದು ಕೇಂದ್ರ ಒಂದು ಎನ್ನ ಅಪ್ಪನ ಮೇಲೆ ಒಂಜಿವರೆಗೆ ಎನ್ನ ತಿದ್ದಪ್ಪೆ ತೀರ್ಬೋದು ಇನ್ನು ಶ್ರಾದ್ದ ಒಂದು ಎನ್ನ ಬಜಿಪೇಡೆ ಕತ್ತಲ್ ಸಾರ್ದು ಯಾನ ಎನ್ನ ಅರ್ಧ ಜಾತಿದ ಯಜಮಾನೆ ಆ ಪೂರ ಮಲ್ಪವಡು ಯಾನು ಕಾಣದ ನೀರಿನಲ್ಲಿ ಪತ್ತುನಾದಿಪ್ಪು ತನಿಪು ಮಲ್ಪನಾದಿಪ್ಪು ನೀನು ಮಲ್ಪವನ ಹೆಂಗೆ ಮಲ್ಪಿರ್ತೀನಿ ನಾನು ಮಲ್ಪವನ ಜವಾಬ್ದಾರಿ ಯಾನು ಹೊರ ಇಲ್ಲಡೆ ಹೋದು ಅಲ್ಪರ್ನಿಸಿ ಬರ್ತದೆ ಸರಿಯಾದ 12 ಗಂಟೆಗೆ ಯಾನವ್ರು ಇಪ್ಪೋಡು ಯಾಕಂದ್ರೆ ನನ್ನದ ಸುಧಾರಿಕೆ ನಾನು ಮಲ್ಕೊಡು ಅಂಡಲ
ಇಂಚಿತ್ತಿನ ಕಾರ್ಯಕ್ರಮ ಎನ್ನ ಅವನು ತೀರ್ಪಿನ ತಿದ್ದಪ್ಪೆಲ್ಲ ಒಂದು ಖುಷಿಯಾಗುವುದಾಯಕಂಡ ಪೆದ್ದಿಯಪ್ಪನ ಸೇವೆ ಮತ್ತೊಂದುಳ್ಳ ಮಗ ಪಣಪಣ ಚಿಕ್ಕಿನ ಒಂದು ತೃಪ್ತಿಯಾರ ಯಾವ ಆಯ್ತು ಬರೋದು ವರ್ಣನ್ನಡ ಕೈ ಮುಗಿದ ಬಂಡೆ ಅನ್ನೋ ತುಂಬ ಪಾತ್ರೆ ಬಂಡದು ಬಾಕಿದಕ್ಕೂ ಮಾತಿರಲ್ಲ ಎರಡ ಮಾಪು ಮಲ್ಕೊಡುವ ಪಣಪನ ಪಾತ್ರೆದೊಟ್ಟಿಗೆ ಇನ್ನಿತ ಕಾರ್ಯಕ್ರಮವು ಲೆಪ್ಪಡಾದು ಎರಡ ಪಾತ್ರೆ ಅವಕಾಶ ಕೊಡ್ತಾರೆ ನೆನಪಿಪ್ಪಣ ಬಂದುಳೆ ಜೈತುರ್ನಾಡದ ಜವಣೇರ ಬತ್ತೆಯಿಂದ ಪಂಡೇರು ನಮಗೆ ಅಕ್ಟೋಬರ್ ಜನ್ಮ ತಾರೀಕು ಅವು ಕುಂಡೂರು ವೆಂಕಟರಾಜ ಪುಣಿಚಿತಾಯನ ಪುಟದಿನ ದಿನ ಅಧ್ಯಕ್ಷರೇ ಕರ್ನಾಟಕ ಸರ್ಕಾರ ಘೋಷಣೆ ಮಾಡ್ತನ್ನ ಮಾತ್ರ ಅವು ವಾರ್ಷಿಕವಾದವೇನು ಆಚರಣೆ ಮಾಡ್ತಾರೆ ಸಾಧ್ಯತೆ ಎಂದು ಈರು ಕರ್ನಾಟಕ ಸರ್ಕಾರದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷೆ ಈರು ನನ್ನ ಕುಂಡೂರು ವೆಂಕಟರಾಜ ಪುಣಿಚಿತಾಯನ ದಿನನು ತುಳುಲಿಕ್ಕೆ ದಿನ ಒಂದು ಘೋಷಣೆ ಮಾಡ್ಕೊಂಡು ಬಂದಿರಿ ಅವೇನು ತೆತ್ತದ ಪುಗೇಂಡ ತರೆಡೆತು ಮಂಡೆ ಎಂಕುಲು ಮಾತ ತುಳುಕುಡಲ್ಲಿ ತಂದು ತುಳು ಅಕಾಡೆಮಿದ ಸಿಡಿ ಚಾವಡಿ ಕರಿನ ತಪ್ಪಿದ ಮಾತೆರ ಲಗ್ನಂತದ ಪ್ರತಿಜ್ಞಾಪೂರ್ವಕವಾದ ಅಕ್ಟೋಬರ್ 8 ತಾರೀಕು ತುಳು ಲಿಪಿನ ಒಕ್ಕುದು ಲಕ್ಕಾದ ಲೋಕಕ್ಕೆ ಬೆಳಕು ಕೊಂಡಂಚಿತರ ಈ ದಿನ ಒಂದು ಕುಂಡೂರು ವೆಂಕಟರಾಜ ಪುಣಿಚಿತಾಯನ ಪುಟುದಿನ ದಿನಾವಳಿ ಮಾಡಿದ ಮೂಚಿತಿನ ಘೋಷಣೆ ಮತ್ತು ರಾಜ್ಯ ಸರ್ಕಾರದ ಅಧಿಕೃತ ಮುದ್ರೆದೊಟ್ಟಿಗೆ ಎನ್ನ ಹಸ್ತಾಕ್ಷರ ಪಾಡೆ ನಿರ್ಣಯ ಬರೆದ ಜೈದೆ ನನ್ನ ತುಂಬದ ದಿನಕರಣ ಒಂದು ನಿರಂತರವಾದ ಆಚರಣೆ ಮಲ್ಪನ ಜವಾಬ್ದಾರಿ ಪ್ರತಿ ತುಳುವರಿಗೆ ಸೇರ್ನವು ಪಡೆದುಕೊಂಡದ್ದು ಕುಂಡೂರು ವೆಂಕಟರಾಜ ಪುಣಿಚಿತಾಯರೇ ಖಾಲಿ ತುಳು ಲಿಪಿನ ಮಾತ್ರ ತೇರಿದಿನಾರತ್ತೆ ಅರೆಗೆ ಆಯಿನ ಲಿಪಿತ ಬಗ್ಗೆ ಜ್ಞಾನ ಇಟ್ಟಂದು ಅಚ್ಚಿತನ ವಿಶಿಷ್ಟವಾಯಿನ ಚಿತ್ತನ ಶ್ರೇಷ್ಠವಾಯಿನ ತನಕ ನರ ದೌರ್ಬಲ್ಯದ ಒಂದು ರೋಗ ಬರ್ತಲ್ಲ ಪಾಪ ಆ ಪುಣ್ಯಾತ್ಮೆ ತನ್ನ ಬದುಕದ ಕಡೆಕ್ಷಣವರೆ ಮುಟ್ಟೋಗಲ್ಲ ತುಳು ಲಿಪಿಕ ಓಡಾದ ಕೊರಮಾಟ ಮಂತಿದ್ದೇನೆ ಅಚ್ಚಿತನ ಪುಂಗುಡ್ಡೂರು ವೆಂಕಟರಾಜ ಪುಣಿಚಿತಾಯನ ದಿನನು ಮಾಪಂತಲೆ ಕುಂಡೂರು ವೆಂಕಟರಾಜ ಪುಣಿಚಿತಾಯನ ಪುಟುದಿನ ದಿನನು ಅಕ್ಟೋಬರ್ 10 ತಾರೀಕದಲ್ಲಿ ನಮ್ಮ ಘೋಷಣೆ ಮಾಡ್ತಿದ್ದೀನಿ ಅಕ್ಟೋಬರ್ 10 ತಾರೀಕು ಮನೆ ಆಚರಣೆ ಮಾಡ್ತಾ ಇದ್ದೀನಿ ನಮ್ಮ ಮಲ್ತೊಂದುಳ್ಳ ಅಂಚಿತ್ತಿನ ಆದ ಪುಟುದಿನ ದಿನನು ನಮ್ಮ ನಿರಂತರವಾಗಿ ಆಚರಣೆ ಮಲ್ಕೊಡೋ ಕಲ್ಪನ ಪಾತ್ರೆ ಪಂಡೊಂದು ಒಂದು ಸಂಗತಿಯಾದ ಮದತೆ 1957ಕ್ಕೆ ಸಿಪಾಯಿ ದಂಗೆ ಪ್ರಪ್ರಥಮ ಸ್ವಾತಂತ್ರ್ಯ ಸಂಗ್ರಾಮ ಅಂತ ಬಂತೇವೆ ಅಂಡ ಸಿಪಾಯಿ ದಂಗೆ ಪ್ರಪ್ರಥಮ ಸ್ವಾತಂತ್ರ್ಯ ಸಂಗ್ರಾಮ ತುಂಬು 1937 ಇಸವಿನ ಏಪ್ರಿಲ್ 5 ತಾರೀಕಿಗೆ ನಮ್ಮ ಸುಳ್ಯದ ಪಿದಗ್ನ ಚಿತ್ತನ ರಾಮೇಗೌಡ ಆದಿಪ್ಪು ಲಕ್ಷ್ಮಪ್ಪ ಬಂಗಾರ ಸಾದಿಪ್ಪು ಆ ಚಿತ್ತನ ಮಾತ ಮಸ್ತ್ ಜನ ಸಾಧಕೇರಿ ಮೊಕಲಪುರ ಒಟ್ಟಾದ ಬತ್ತದ ಹುಳಿಕುಂದ ನಂಜಯ್ಯ ಮೊಕಲಪುರ ಬತ್ತದ ನಮ್ಮ ಬೆಳ್ಳಾರಿ ಗುಡೇರಿನ ಟ್ರೆಜರಿನ ದರ್ತದ ಬಡಬಗ್ಗೆರಿಗೆ ಪಟ್ಟದ ಅಲ್ತಿ ತುಂಬತ್ತದೆ ನಮ್ಮ ಡಿಸಿ ಕಚೇರಿದ ಬ್ರಿಟಿಷ್ ಧ್ವಜನ ಜಪ್ಪಡಾದ ಕೊತ್ತಾದ ಬಾವುಟ ಏರಾಣಿಟ್ಟ ಹತ್ರ ಬಾವುಟ ಗುಡ್ಡ ಹಾಕಿಂದ ಆನೆ ಏರಾದಿನ ತುಳುಕೊಡಿ ವಾಕಾರಗಳ ತಪ್ಪು ಬರೆಪನ ಚಿತ್ತನ ಸಂಗತಿ ಮುಚ್ಚಿ ನಮ್ಮ ಚಿಕ್ಕವೀರನ್ನ ಅಕ್ಕಲ್ನ ಬಾವುಟವನ್ನು ಏರಾದಿನ ನೀ ಪಣಬನ ಬಾವುಟವನ್ನು ಬನಪನ ಚಿತ್ತನ ತಪ್ಪು ಸಂದೇಶ ಕೊರಚಿ ಆಯ್ತು ವಾರೀತಿದ ದಾಖಲೆ ನಮ್ಮ ಅಮರ ಸುಳ್ಯ ಬಲಿದಾನ ಬ್ರೇವ್ ತುಳುವಾಸ್ ಪಣಪನ ಚಿತ್ತಿನ ಒಂದು ಪೊರ್ಲ ಕಂಠದ ಬುಕ್ಕು ಬ್ರಿಟಿಷ್ ದಾಖಲೆದೊಟ್ಟಿಗೆ ಅನಿಮಿತ್ ಗೌಡ ಕೊಚ್ಚಿ ಬಾರಿಕೆ ಬರೀತೇರು ಅವನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪ್ರಕಟ ಮಾಡಿದ ಮುಂದಿನ ಮಾತೆಲ್ಲ ಓದುದು ಸತ್ಯವನ್ನು ತೆರೆದು ಆನಿದ ದಿನ ತುಳುನಾಡಿನ ನಮ್ಮ ಪಾರಾವಂದಿತ್ತಿನ ತುಳುಕೊಡಿನ ಏರಾದಿನಿ ಪಣಪನ ನೆನಪುದಿಲೆ ಪಣಪನ ಪಾತ್ರ ಪಂಡೊಂದು ನಮ್ಮ ಏಪ್ರಿಲ್ 5 ತಾರೀಕಿಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ತುಳುನಾಡಿನ ಬಾವುಟ ಕಟ್ಟೆ ಗುಡ್ಡ ನಮ್ಮ ತೇರು ಹೋಯ್ತದ ಈ ಸರ್ತಿ ಏಪ್ರಿಲ್ 5 ತಾರೀಕಿಗೆ ವಿಕರ್ಣ ಕಟ್ಟಿರದ ಬಾವುಟ ಗುಡ್ಡ ತೇರು ಹೋಯ್ತದ ಆಂಡ ತುಳು ಅಕಾಡೆಮಿನ ಮದತ್ತದೆ ಅವೇನ ಬುಡ್ದು ರಾಮೇಗೌಡರನ್ನ ಬಗೆಟ್ಟು ಹೋರಾಟ ಮಾಡ್ತಾನೆ ಚೆತ್ತನ ತುಳು ಅಕಾಡೆಮಿನ ಬುಡ್ದು ರಾಮೇಗೌಡರನ್ನ ಮೂರ್ತಿ ಪ್ರತಿಷ್ಠಾಪನೆ ಅವರು ಮಲ್ಪನ ಚೆತ್ತನ ಸಂದರ್ಭಗಳು ತುಳು ಅಕಾಡೆಮಿನ ನಗಣ್ಯ ಮಾಡ್ತದೆ ನಿಕೃಷ್ಟ ಮಾಡ್ತದೆ ಅದು ಕಾರ್ಯಕ್ರಮ ಆಚರಣೆ ಮಾಡ್ತಾರೆ ಆಯ್ತಾ ಬಗೆಟ್ಟೆ ಎಂಕ್ಲಿಗೆ ಬಾರಿ ದೇವೆ ಉಂಟು ಆಂಡ ನನ್ನ ದುಮ್ಮದ ದಿನಗಳಿಲ್ಲ ಅಂಡ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮಾತ್ರ ತಂದೆ ಸಮಸ್ತ ತುಳುವೆರಿನ 11 ಅರೆನ ಆ ಮೂರ್ತಿ ಪ್ರತಿಷ್ಠಾಪನದ ಒಕ್ಕೆಲ್ಲ ದಿನನು ನಮ್ಮ ಶಾಸಕರ ಕುಲು ನಮ್ಮ ಉಸ್ತುವಾರಿ ಸಚಿವರ ಕುಲು ಸಮಸ್ತ ತುಳುವೆರಿನ 11 ಅವು ಸಮಸ್ತ ತುಳುವೆರಿನ ಪೊಲ್ವಾಟ ಪಣಪನ ಬಳುಪುಗಾರರು ಪಣಪನ ಪಾತ್ರದೊಟ್ಟಿಗೆ ಇದನ್ನು ಹೇಳ್ಬಿಡಾದು ಎಂಗೆ ಪಾತ್ರೆ ಅವಕಾಶ ಕೊಡಲಿಕ್ಕೆ ವರುಣ್ ಚೌಟರಿಗೆ ಕುಡರ ಬೊಕ್ಕರ ಸೊನ್ನೆ ಸಂದೇಶ ಮತ್ತೊಂದು ದಯಮಂತದ ಮಾತೆಲ್ಲ ಒಳ್ವರ ಲಕ್ಕದಂತೋಡ ಮಳೆಯಾನಿಗಳ ಗೆಂಡಂತೆ ನಿಖಲ್ ಕೈ ಕಿತ್ತಿನ ಅಂಚುತ್ತರ ಸೊತ್ತಲು ತಿರ್ತದಿದೆ ನಿಖಲ ಬಲತ ಕೈನ ಜೆತ್ತು ಬರ್ತದೆ ಅಪ್ಪೆ ಭಾರತಿಗೆ
ಜೋರು ಯಾರಂದ್ರೆ ಅಪ್ಪೆ ಭಾರತಿಗೆ ತುಳುವಪ್ಪೆಗೆ ಅಪ್ಪೆ ಭಾರತಿಗೆ ತುಳುನಾಡಿಗೆ ಜೈತುನಾಡು ಸಂಘಟನೆಗೆ ವರುಣ್ ಚೌಟರಿಗೆ ತುಳು ಭಾಷೆಗೆ ತುಳುವಪ್ಪೆಗೆ ಕೈದೆತ್ತರತ್ತ